ಒಂದೇ ಉಂಡಲ್ಪ ಕುಂಟಾರ್ದ ದೀಪೆ ಜೋಕ್ಲೈನ್ ಸಾಂಗ್ಕುಯ್ ಖಾಲಿ 1 ಲಕ್ಷ ಬೇಕು ಅವ್ರು ನಾನು ಮಾತ್ರ ವಿಡಿಯೋ ಅಂತ ಅರ್ಥ ದಾದಾನ ಮನೆ ಏರ್ಪಡಿತ್ತೆ ಖಂಡಿತವಾದ ಮೆನ್ಷನ್ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು Bkcreation ಯೂಟ್ಯೂಬ್ ಚಾನಲ್ ಎಂಕಲ್ ಇನಿ ಕಡಂಬಾರ ದೇವಸ್ಥಾನಕ್ಕೆ ಪೋಂದುಲ್ಲ ಅಲ್ಪದ ಬ್ರಹ್ಮಕಲಶೋತ್ಸವ ಅಂಚ ಆಡೆಗೆ ಪಿದಾಡೊಂದುಲ್ಲ ನಮಕ್ ಯಾಪಲ ನೈಟ್ ಜರ್ನಿ ಆಲ್ಮೋಸ್ಟ್ ತಿಕ್ಕೊಂದು ಯಾಪಂಡ ಡೇ ಟೈಮುಡು ಮಾತೆ ಎಲ್ಲ ಉಪ್ಪುಜೇರು ಅಂಚ ಅದು ಇನಿ ನೈಟ್ ಟೈಮ್ ಪೋಂದುಲ್ಲ ನೈಟ್ ಟೈಮ್ ಒಂಚೂರು ಯೂಶ್ವಲ್ ಅಂತ ಡಾರ್ಕ್ ಉಪ್ಪುಂಡು ಬಟ್ ದಾಲ ಮಲ್ಪೆರ ಆಪ್ಜಿ ನಮಕ್ ಬುರ್ಸೋದುಪ್ಪುನೆ ನೈಟ್ ಟೈಮೆ ಅಂಚ ಎಂಗ್ಲಿತ ಬಿದಾಡೊಂದುಲ್ಲ ಬ್ರಹ್ಮಕಲಶ ಆವೊಂದು ಮುರನೆ ಆತನ ಪ್ರತಿಷ್ಠೆ ಮಾತ ಅಂಚ ಇತ್ತೆ ಪ್ರೋಗ್ರಾಮ್ಸ್ ಅಂಚನೆ ಪೂಜೆ ಮಾತ ಆವೊಂದೇ ಉಂಡ ಅಲ್ಪ ದಾದಾ ಅನ್ಪುಣ್ಣ ಅಂಚ ಎಂಕಲ್ ರೆಡಿ ಆತ ಅಂಚ ಮುಲ್ಪ ಮಿಸ್ಟರ್ DSLR ಉಲ್ಲೇರಿ ಅಂಚನೆ ನಮ್ಮ ಧನು ಕೊಡ್ಡೆ ಉಲ್ಲೇರಿ ಅಂಚ ಮಾತ ರೆಡಿ ಆವೊಂದುಲ್ಲೇರಿ ಅಲ್ಪ ಉಲಾಯಿ ಎಲ್ಲ ಪೂರಿ ಕ್ಲಾಟಿ ಚೈತೋ ಲಾಲ್ ಚೈತೋ ಅಂಚ ಪೂರಿ ಕುಲ್ಲೆ ಎಲ್ಲೋ ದರ್ಟಿ ಫೆಲ್ಲೋ పౌడర్ పాడానా పాడు సోకాల నీకు కొంచెం పొన్నాడు కదా నీకు కొంచెం పొన్నాడు కదా వాళ్ళు తిరగావచ్చి ಬಣ್ಣದ ಚಿಟ್ಟೆನಾ ಮೂಲೊಂದು ಚಿಟ್ಟೆ ಉಂಟು ಹಾಗೆ ಚಿಟ್ಟೆ ಬಣ್ಣದ ಚಿಟ್ಟೆಗೆ ಪದ್ಯ ಬಣ್ಣ ಚೈತ್ರನ ಫೋನ್ ದಕ್ಕದು ಪುಡತ್ತ ಪಾಡಿ ತಿನ್ನ ಡ್ರೆಸ್ ಅಂದ ಅಂಚ ರೆಡಿ ಆಗ್ತೀರ ಮಾತಿರಲ್ಲ ಅಂಚ ಬಿದಾಡೊಂದುಲ್ಲ ಇತ್ತೆ ಎಂಕಲೆ ಅಂಚ ನಮ್ಮ ಸೀದಾ ಕಡಂಬಾರು ದೇವಸ್ಥಾನಕ್ಕೆ ಪೋಯಿ ಅಲ್ಪದಂತ ವಿಜುವಲ್ಸ್ ತೋಜಾವ ನಿಖಿಲಾಗಿ ಬುಕ್ಕ ಇಂಚಿನ ಮಾತು ಅವನೊಂದು ಕರೆಕ್ಟ್ ಐಡಿಯಾಸ್ ಇಜ್ಜಿ ಬಟ್ ಪೋಕ ಕೀಗಾನದೆ ಹೌದಣ್ಣ ಒಂದು ಪತ್ತಲ್ಲ ಇನ್ನು ಸುಂದರಕ್ಕ ರೆಡಿ ಆತೀರ ಮೂರು ಅವು ಸಿಲ್ವರ್ ಡ್ರೆಸ್ ಪಾಡೋದು ಸಿಲ್ವರ್ ಬಳ್ಳಿದಾನ ಸಿಲ್ವರ್ ಜುಬ್ಲಿ ನಾರಾಯಣನೆಲ್ಲ ರೆಡಿ ಆಗ್ತಿರಲ್ಲ ಇದು ಚಿಲ್ಲರೆ ಕಾಸು ಪತ್ತೊಂದು ಅವಳು ಒಂದು ನೆಟ್ ಸಿಸ್ಟಮ್ ದಲ್ಪ ನಿಂತಿರ್ತದೆ ಕ್ಯಾಶ್ ಉಂಟು ಪತ್ತಲ್ಲ ಬೈಲು ಮೂಲ ಅಮ್ಮಿ ಹತ್ತಿಗೆ ರೆಡಿ ಆಗ್ತೀರ ಅಮ್ಮಿ ಹತ್ತಿಗೆ ನೀನಿಲ್ಲ ಬಂಗಾರದ ಸಾಕು ಎಂಗ ದನು ಕೊಂಚಿ ಪೊಣ್ಣು ನಾಡೋದಿಲ್ಲ ಎಡ್ಡೆ ಪೊಣ್ಣಿತ್ತಂದಾಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಮುರಣಂಜಿ ಪೋಸ್ಟ್ ಬರ್ತಿದ್ದೇನೆ ಹೌಸ್ ಹಸ್ಬೆಂಡ್ ಬೇಕಾಗಿದ್ದಾರೆ ಪಂಡದು ಅಂಚ ಹಿಂಗನ ಕಾರ್ತಿಕ್ ರೆಡಿಯುಲ್ಲೆ ಹೌಸ್ ಹಸ್ಬೆಂಡ್ ಅದು ದಾದಾ ಅಡಿಗೆ ಮನ್ಪೆ ಕುಂಟಾರ್ದ ದೀಪೆ ಜೋಕ್ಲೈನ್ ಸಾಂಗ್ಕುಯ್ ಬುಡದಿ ಏನ್ ಚಪ್ಪೋಡ್ ಬಂಡ ಬೇಲೆ ಬೋದು ತಿಂಗಳು 1 ಲಕ್ಷ ಬೇಗೋರು 1 ಲಕ್ಷ ಬರ್ಚಿ 50,000 1 ಲಕ್ಷ ಉಪ್ಪಡು 1 ಲಕ್ಷ 2 ಲಕ್ಷ ಸಂಬಳದ ಬಣ್ಣ ಹೊಡಿಗೆ 1 ಲಕ್ಷ ಮೇಕೋರೊಡಿಗೆ ಇಲ್ಲದ ಬೇಲೆ ಬರ ಮೇತುಪಿ ಹೌಸ್ ಹಸ್ಬೆಂಡ್ ಮಾತಂಬೆ ಮಂತ ದೀಪಿ ಖಾಲಿ 1 ಲಕ್ಷ ಬೇಕೋರು ನಾನು ಮಾತ್ರ ತಿಂಗಳು ಅವು ಜಾಸ್ತಿ ಒಂದು ತಿಂಗಳು 1 ಲಕ್ಷ ಕೊರ್ನಾಂಡ್ ಅಂಚಿನ ಪೊಣ್ಣು ಇತ್ತು ನಾಂಡ
ಕುಳಾಲ್ ಖಂಡಿತವಾಗಿ ಮೆನ್ಷನ್ ದಟ್ ಓಕೆ వండతే కులాల్ నెసనే పొన్నాడు అంచ కులాల్ జాతిరి వాళ్ళని పొన్న అంచినని పొన్ని ఇస్తున్నాడ ఎదురు బతున్నాడ కార్తిక్ మదిమే ఆపే ఇజిన ಎನ್ಮಾಡ್ಸ ಉರ್ದು ಇಜಿನ ಎನ್ಮೋರ್ಸ ಉರ್ದು ಆಲೋಚನೆ ಮಲ್ಪಿ ದಾದಾದಿ ಬಕ ಕಾರ್ತಿಕ್ ನ ಫ್ಯಾನ್ಸ್ ನಾಗ ಮಾತ ತೂ ನಾಗ ಬೇಜಾರಾವು ನೇನು ಮಾತ ಈ ವಿಷಯ ಕೇನ್ ನಾಗ ಮಾತ ಬೇಜಾರಾವು ಬೇಜಾರಂ ಪೊಡ್ಚಿ ತೂಲೆ ನಿಖಲ್ ಒಂಜಿ ಬೆಂದದು ಒಂಜಿ 1 ಲಕ್ಷ ಸಂಬಳ ನಿಖಲಿಗೆ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ರಿ ಪಕ್ಕ ಅವನಿ ಕುಸಾಲ್ಗೆ ಏಕಲ್ಲ ಅಂಚನೆ ಎಂಕಲ್ ಬಜಿ ಭಯಂಕರ ಜಾಲಿ ಜಾಲಿ ಊರ ಖಾಲಿ ಅಲ್ಲ ಆಮೆ ಅತ್ತಿಗೆ ಬರ್ತೀರಿ ನಮ್ಮ ಬರ್ಪಿನಿ ಬೇಗ ಬರ್ರಿ ಒಂಜಿ ವರ್ಮ ತಂಟೆ ಬರ್ಪ ಅಂದ ಓಕೆ ಅಪ್ಪಗೆ ಎಂಕಲ್ ಪಿದಾಡ್ನಿ ನಮ್ಮ ಸೀದಾ ಕಡಂಬಾರ್ ದೇವಸ್ಥಾನ ಕ್ಯಾಮರಾ ಬತ್ತೊನ್ ಮೇ ಅಂಚ ಎಂಕಲ್ ಎತ್ಯ ಇತ್ತೆ ಮೊಕಲ್ನ ಸೆಲ್ಫಿ ಅವನು ಮೊಕಲ್ನ ಹೆಂಚಿನ ಬ್ರೈಟ್ಯಾ ಏನು ಬ್ರೈಟ್ಯಾ ದೇವಸ್ಥಾನದ ಊರಡುಂಡು ಪೈ ಸಂತೆ ಪೂರಿಗೆ ಪೈದೆ ಪೂರಿಗೆ ದೂರ ಮೇ ದೂರ ದೇವಸ್ಥಾನ ದೋಜಿಗ ಪೈ ದೋಜಿಗ ಅಂಡ ದೋಜಿಗು ದೇವಸ್ಥಾನ ಭಾರಿ ಪೊರ್ಲಾತಲು ಡೆಕೋರೇಷನ್ ಮಾತ್ರ ಭಾರಿ ಪೊರ್ಲಾತನು ಕೇಸರಿಮಯ ಆತಲು ಶ್ರೀ ಮಹಾವಿಷ್ಣುಮೂರ್ತಿ ದೇವಸ್ಥಾನ ಕಡಂಬಾರು ಕೇರಳ ರಾಜ್ಯದ ಕಾಸರಗೋಡು ಜಿಲ್ಲೆ ಮಂಜೇಶ್ವರ ತಾಲೂಕು ಕಡಂಬಾರು ಪಂಪಿನ ಜಾಗಿಡ್ ಬರ್ಪುಡು ಮುಲ್ಪ ಬ್ರಹ್ಮಕಲಶೋತ್ಸವ ನಡಪಿನ ಪೊರ್ತು ಹೊಸ ಗರ್ಭಗುಡಿಟ್ಟು ಮೆನ್ಕೊಂದಿಪ್ಪುನ ಮಹಾವಿಷ್ಣುನು ತೂಪಿನಲ ಒಂಜಿ ಭಾಗ್ಯುನಿ ಮುಲ್ಪ ನಡತಿನ ಬಲಿ ಉತ್ಸವದ ಇಲ್ಯ ವಿಡಿಯೋ ನಿಕ್ಲೆಗಾದ ತೂವೊಂದು ಬಲಿ
ಅಲ್ಪದ ವರ್ಷಾವಧಿ ಉತ್ಸವ ಪೊಕ್ಕ ನೇಮೋತ್ಸವ 14/4/2022 ಅಂಚನೆ 17/4/2022 ತಾನಿ ನಡಪೆರ ಉಂಡು. ಮಾತೆರ್ಲ ಬತ್ತದು ಮಹಾವಿಷ್ಣುನ ದರ್ಶನ ಪಡಲಿ. पूरा वीडियो अंत मारते निकले दादा मन एयरपोर्ट मारे पूरा वीडियो अंत आरते दादा मन एयरपोर्ट नहीं लिखता नहीं मूले इतने ಇವನೇ कांडे नहीं ಅನ್ಸಲ್ಲ ಕಾಲದ ಮೇರೋ ತುಂಬನೇ ನಾನು ಅಂತ ಬರ್ತೇನೆ हां इतने बते ini full ಕಡಂಬಾರು ಶ್ರೀ ಮಹಾವಿಷ್ಣು ಮುತ್ತದೇವರನ್ನ ಪುನಃ ಪ್ರತಿಷ್ಠಾ ಹಸ್ತಬದ್ಧ ಬ್ರಹ್ಮಕಲಶೋತ್ಸವದ ಕಡೆಯತ ಸಭಾ ಕಾರ್ಯಕ್ರಮ ಇನ್ನೀಗ ನಡೆತೀನಿ. ಈಗ ಈ ವೇದಿಕೆಯಲ್ಲಿ 5ನೇ ಸಭಾ ಕಾರ್ಯಕ್ರಮ ಆದದ್ದು. ಇನ್ನಿದ ಈ ಸಭಾ ಕಾರ್ಯಕ್ರಮಕ್ಕೆ ಬತ್ತನೆಂಚಿನ ನಮಗೆ ಮಾತೆರಿಲ್ಲ ಆಶೀರ್ವಚನ ಕೊಡದು ಹರಸನ ಜನ ಕಡನೇರು ಮಠದ ಶ್ರೀ ಶ್ರೀ ಸಚ್ಚಿದಾನಂದ ಸ್ವಾಮೀಜಿ ಅವರಿಗೆ ಕ್ಷೇತ್ರದ ಪರವಾಗಿ ಅಂಚಿನ ಬ್ರಹ್ಮಕಲಶೋತ್ಸವ ಸಮಿತಿ ಪರವಾಗಿ ಹಾರ್ದಿಕವಾದ ಧನ್ಯವಾದಗಳನ್ನು ಸಮರ್ಪಣೆ ಮಾಡುವುದಿಲ್ಲ. ಪೌರಾಣಿಕ ದೇವರು ಎಲ್ಲ ಭಕ್ತವಾದವರು ಭಾಗವಹಿಸಿ ಇದನ್ನು ಕೇಳಿಸಬೇಕಂತ ಕೇಳಿಕೊಳ್ತಾ ಇದ್ದೀನಿ. ಅಂಚ ಎಂಕ್ಲು ಇತ್ತೆ ಒಂಚಿ ಕೋಲದಡೆ ಬತ್ತ ಅಲ್ಪ ಅಂದು ಬಲಿ ಉತ್ಸವ ಮತ್ತು ಆವೊಂದು ಅಲ್ಪ ಅಮ್ಮನಕ್ಲು ಉಳ್ಳೇರು ಅಂಚ ಎಂಕಲ್ನ ಒಂಜಿ ಅಶೋಕನ ಅಲ್ಪ ಊರುದಲ್ಪ ಒಂಜಿ ಕೋಲ ಇತ್ತೇನೆ ಒಂಜಿ ಕೊರಗಜ್ಜನ ಕೋಲ ಅಂಚ ಅಡೆಗ್ ಬರಿಯರ ಬಂದಿತ್ತೇರು ಅಂಚ ಎಂಕ್ಲಿಗೆ ನೆನಪಿಚ್ಚಂಡು ನೆನಪಿಚ್ಚಂಡು ಅವು ಬೊಕ್ಕ ಎಂಕ್ಲಿಗೆ ಸಡನ್ ಅಂಚ ಇತ್ತು ಅಡೆಗೆ ಬತ್ತೆ ಎಂಕಲ್ ಜಸ್ಟ್ ಒಂಜಿ ವಿಸಿಟ್ ಕೊರ್ಕ ಪಂಡದು ಅಂಚ ಅವಳು ಕೋಲ ಮತ್ತು ಆವೊಂದು ಉಂಡು ಅಂತ ತೋಜುಂಡು ಲೈಟಿಂಗ್ಸ್ ಮತ್ತು ತೋಜೊಂದುಂಡಲ್ಲಿ ಅಂಚ ಜನ ಪೂರ ಉಂಡು ಬುಟ್ಟುನದಲಕ್ಕೆ ಏನೊಂದು ಹೆಚ್ಚಿನ ಅಂಶ ಬೂಲ್ಯದಲ್ಲ ಅವನುಂಡ ಇಂಚಿನ ಗೊತ್ತಿಚ್ಚು ಬಟ್ ನಾವು ಹೋದಂಜಿ ಕೈ ಮುಗಿದು ಬೊಕ್ಕ ನನ್ನ ಉಳಿತ ನಾಟಕ ಮಾತು ಉಂಡು ಅವಾಗ ನಮ್ಮ ಅಡೆ ಪೋದು ನಾಟಕ ತೂಪಿನ ಪ್ಲ್ಯಾನ್ ಇಜ್ಜಿ ಅಕ್ಕಲು ತೂಪೆರ ಇಂಚಿನ ಗೊತ್ತುಜಿ ಅಂಚ ಎಂಕಲ್ ನನ್ನ ಪೋಪಿನಡೆ ದಯಮೀಯರೆ ಕೋಲ ಅವನುಂಡು ಅಂಚ ಎಂಕ್ಲು ಕೋಲದಡೆಗೆ ಬತ್ತ ಕೋಲದಲ್ಪ ನಮಕ್ ವಿಡಿಯೋ ಫೋಟೋ ದೆಪ್ಪೆರೆ ನಮಕ್ ಅವಕಾಶ ಇಜ್ಜಂಡು ಅಂಚಾದು ನಮ್ಮ ಅವೇನು ಶೂಟ್ ಮಲ್ತಿಜ ಅಲ್ಪಡ್ದು ಎಂಕ್ಲು ಸೀದಾ ಇಲ್ಲಡೆ ಬತ್ತ ಅಂಚ ಎಂಕ್ಲು ಕಡಂಬರ ದೇವಸ್ಥಾನದ ಇಲ್ಲಡೆ ಬತ್ತ ಅಮ್ಮನಕ್ಲು ಅಲ್ಪನೆ ಉಂತುದೇರು ಚೂರು ಬಲಿ ಉತ್ಸವ ಮತ್ತು ತುಯ್ಯಾರುಂಡು ಬಂಡದು ಬಂಡೆ ಎಂಕ್ಲಿಗೆಲ್ಲ ಶೂಟ್ ಉಂಡು ಕಾಂಡೆ ಅಂಚ ಹಿಡಿದವರೆ ಎಂಕ್ಲು ಚೂರು ಬೇಗ ಬತ್ತ ಗಂಟೆ 11:45 ಒಂದು ಬತ್ತನು ಬಲಿ ನನ್ನ ಸ್ಟಾರ್ಟ್ ಆದಿಜನ್ ಎಂಕ್ಲು ಬರ್ಪುನೊಟ್ಟ ಅಂಚ ಎಂಕ್ಲ ಆಯ್ನಾತ್ ಬೇಗ ಇಂಚ ಬತ್ತ ನನ್ನೆಲ್ಲ ಕಾಂಡೆ ಎಂಕ್ಲೆ ಒಂಜಿ 5-5:30 ಬಿದ್ದಡ್ರೆಂಡು ಅಂಚ ಅದು ಸೀದಾ ಬತ್ತ ಎಂಕ್ಲು ಹಂಚಂಡ ಈ ಲಾಗಿನ ನಾನು ಇಡೀಗೆ ಎಂಡ್ ಮಂತೊಂದುಲೆ ನೆಕ್ಸ್ಟ್ ಲಾಗ್ ಇರ್ತೀಗ ಆತನಟ್ಟ ಟೇಕ್ ಕೇರ್ ಬೈ ಸಿ ಯು.